ಟನಲ್ ಬತ್ತದ ಉಲಾಯಿಗೆ ಡೈರೆಕ್ಟ್ ಅದು ಉಲಾಯಿಗೆ ಬೋದು ಹೋಗುವೇರು. ಬಟ್ ವಾಶ್ರೂಮ್ ಪೂರ ಮಸ್ತ್ ಕ್ಲೀನ್ ಉಂಟು. ಬುಕ್ ಮಸ್ತ್ ಶಾಪ್ಸ್ ಪೂರ ಉಂಟು. ಮುಂದೆ ಉಲಾಯಿಗೆ ಶಾಪಿಂಗ್ ಅನ್ಕೊಂಡು ಏತ್ಲ ಮನ್ಪೊಲಿ. ಸೊ ಮಸ್ತ್ ಶಾಪ್ ಉಂಟು. ಗೇಟ್ ನಂಬರ್ 106 ಅಂಚ ಅಲ್ಪ ಗೇಟ್ ನಂಬರ್ 2 ಬತ್ತದ ನಮ್ಮ ಆ ಗೇಟ್ದ ಅಲ್ಪ ಚಾರ್ ಇಪ್ಪುಂಡು. ಸೊ ಅಲ್ಪ ಕ್ಲೋನ್ ತೊಂಡಾಂಡು ಹಿಡ್ದು ಬುಕ್ಕ ಟೈಮಿಗೆ ಬರ್ಪುಂಡು ಓಪನ್ ಜಪ್ಪುಂಡು ಆತೆ. ಒಂಜಿ ಫ್ಲೈಟ್ ಬರೋದುಂಡು ತೋಲಿ ಬಂತು ಅವಲೊಂದು ಜನ ಸಿಗ್ನಲ್ ಕೊರೊಂದುಲ್ಲೆ ಫ್ಲೈಟ್ದ ಪಂಡ ಗೊತ್ತಾಗ್ತದೆ ಮಿಕ್ಕಡೆ ಹುಂಚ ಅವ್ರು ಹೆಂಚಿನ ಅಂತ ಅಲ್ಲೊಂದು ಎಲ್ಲೋ ಲೈನ್ ಉಂಟು. ಸೊ ಆ ಲೈನ್ ಡೇ ಒಂತಾರಗೋಸ್ಕರ ಈ ಜನ ಹಂಗಂತಂದ್ರೆ ದೊಡ್ಡ ಸಿಗ್ನಲ್ ಹೋತಂದು ಕರೆಕ್ಟ್ ಎಕ್ಸಾಕ್ಟ್ ಅದು ಬೇ ಲೈನ್ ವರ್ಕ್ ಹೋಗ್ತದೆ ಉಂಟು ಫ್ಲೈಟ್. ಬಸ್ಸಿಗೆ ಬರ್ತಾ ಮಲ್ತೇರು ಬೋರ್ಡಿಂಗ್ ಪಾಸ್ ಕ್ಲಿಯರ್ ಉಲಾಯಿ ಬಿಡಿಯರು ಸೆಂಟದ ಬಾರೆಂಡು ಹೊಡೆ ಹೋಗ್ಕೊಂಡು ಬಸ್ ಫುಲ್ ಜಿಗಿ ಅವರು. ಅವಲೊಂದು ಫ್ಲೈಟ್ ಇತ್ತ ಬತ್ತ ನಾವು ಸ್ವಲ್ಪ ಪೂರ ಕೆಲವು ಫ್ಲೈಟ್ ಪಾರ್ಕ್ ಮಲ್ದಿರಿ ಆ ಸೈಡ್ ಉಂಟು ಕೆಲವು. ಸೊ ಬಸ್ ಪೂರ ಲೈಟ್ പോകുന്നുണ്ട്. ಏರ್ಪೋರ್ಟ್ ಉಳ್ಳಾಯ್ಡು ಮುಂಚೆ ಪೋಣುಂಟು ಗೊತ್ತಿಜ್ಜುಂಡು. ಸೊ ಇಂట్లో ಗೊತ್ತಿಜ್ಜುಂಡು ಇನ್ಕ್ಲೂಡಿಂಗ್ ಮೀ ಯಾರು ಮತ್ತೆ ಗೊತ್ತಿಜ್ಜಕ್ಲೆಗೆ ಈ ವಿಡಿಯೋ. ಸೊ ನಮ್ಮ ಏರ್ ಇಂಡಿಯಾ ಎಕ್ಸ್ಪ್ರೆಸ್ ಸ್ವಲ್ಪ ಮತ್ತು ಬಸ್ ಅಂತ ಬರುತ್ತೆ. ಮತ್ತು ಅಲ್ಲಿ ಒಂದೊಂದು ಸ್ಟಾರ್ ಏರ್ ಒಂದೊಂದು ಫ್ಲೈಟ್ ಅಂತದುಂಡು. ಮೋಸ್ಟ್ಲಿ ಅಂಕ್ಲೆಗೆ ಒಂದು ಫ್ಲೈಟ್ ದೋಜು ಇಲ್ಲ ಫ್ಲೈಟ್ ಮೂರು. ಸೊ ಗೇಟ್ ಓಪನ್ ಬಂತಿರ ಬೈ ಫುಲ್ ಕೂಡ ಬೋರ್ಡಿಂಗ್ ಪಾಸ್ ತೋಜಾರುಂಟು. ಸೊ ಸ್ಕ್ರೀನ್ ಬೋರ್ಡ್ ಅಂತ ಸೊ ಮತ್ತು ಕೊರೋನಾ ಲೇಸಿನ ಜಾಸ್ತಿ ಕಮ್ಮಿ ಮಾಡ್ಕೊಡೋಣ ಲೇಸಿ ಮತ್ತು ಬಲೋಡ್ತಿ ತಿರ್ಗೊಂದಿಲ್ಲ ಒಂದು ಒಂದೇ ಬರುತ್ತೆ ಟ್ರೈನ್ ಹತ್ತಿ ಮತ್ತೆ ಪೋಯ್ ಬುಕ್ಕ ಪೋಯ್ ಅನ್ಸ. टाटा ग्रुप का हिस्सा और एयर इंडिया की सहायक एयरलाइन होने के नाते हम अपने जेट सेटर्स हर फ्लायर टाटा में बात कैबिन में मेरे साथ हर्षिता, संगीता और देवश्री है. हमारे आज के धन्यवाद. जिम्मेदारी और स्टाफ को खींच कर उसे कस दें. सीट बेल्ट खोलने के लिए स्टाफ उठाइए और दोनों सिरों को अलग करें. कैबिन में हवा का दबाव कम होने पर ऊपर बने बैनर से ऑक्सीजन मास्क अपने आप नीचे आ जाएंगे. ऑक्सीजन मास्क को अपनी ओर खींचने नाक को की दिशा दिखाएगी. आपका नजदीक के आपातकालीन विकास आपके पीछे की ओर भी हो सकता है. अपनी और अपने सहयात्रियों की सुरक्षा के लिए अवस्थिति में ಸೇಫ್ಟಿ ಮೆಷರ್ದ ಬಗ್ಗೆ ಇನ್ಸ್ಟ್ರಕ್ಷನ್ ಕೊಡೋದಿದೆ. ಪೂರ ಸೇಫ್ಟಿ ಮೆಷರ್ದ ಬ್ರೋಷರ್ ಕೊಡ್ತೀರಿ ನೇತ ಮತ್ತು ಬಂದು ಕೊಡೋದು ಅದು ವಿಷಯ ಹಂಚಿದೆ. ಇಂಕೇನು 11A ಸೀಟು ಸ್ವಲ್ಪ ಆಡ್ದಿತ್ತೆ ಸೀಟ್ ಚೇಂಜ್ ಮಾಡ್ತದೆ ಕೂಡ ಮುಲ್ಪ ಕುಲ್ಲ ಇರು ಬಟ್ ಮುಲ್ಪದ ವ್ಯೂ ಎಡ್ಡು ಉಂಡೆ ಆ್ಯಕ್ಚುಲಿ ನೈಕ್ ಓಕೆ ಬಂಡೆ ಮುಲ್ಪ ಓಕೆ ಅಂದೆ
ಸೊ ಮುಲ್ಪ ಪ್ಲೇಯರ್ ಸೊ ರಿಕ್ವೆಸ್ಟ್ ಮನ್ಪೇರು ಬರ್ಚಿಂದಂಡೆ ನಮ್ಮ ಕಲ್ಲೆ ಏನು ಮನ್ಪಲಿ ಚಿಂದಾಂಡ ಚುಚ್ಚಿ ಮನ್ಪುರ ನಿಮಿತ್ತಲೆ ಸೊ ಫ್ಲೈಟ್ದ ವಿಂಗ್ ಎಲ್ಲ ತೋಜುಂಡು హైదరాబాద్కు లేచాడు ఫ్లైట్ టేకాఫ్ అవును ಅಂತರ ತಲೆ ತಿರುಗಿನ ಫೀಲ್ ಆಗುಂಡು ವಿತ್ ಫ್ಲೈ ಆನಾಗ ಅಂತೆ ಓಕೆ ಎಕ್ಸ್ಪೀರಿಯನ್ಸ್ ಮಾತ್ರ ಟೇಕ್ ಆಫ್ ಸೂಪರ್ ಇತ್ತು ಆತನಕ್ಕೇನಂದ್ರೆ ಸೌಂಡ್ ಜೋರ ಅವನುಂಟು ಬಟ್ ಬೈಯಾಗಿ ಬಿದ್ದರ್ ನಡೆದವರ ವ್ಯೂ ಮಾತ್ರ ಅಲ್ಟಿಮೇಟ್ ಆ್ಯಕ್ಚುಲಿ ಹೈ ಆಲ್ಟಿಟ್ಯೂಡ್ ಒಂದು ನಗಟ್ಟ ಕಿವಿ ಬಂದಾತು ಕಿವಿ ಬಂದಾತು ನೀರು ಬರಿಯೋರು ಬೆಚ್ಚ ನೀರು ಈ ಕಡೆ ಕೋಲ್ಡ್ ನೀರು ಕೊಡ್ತಿದ್ದೇವೆ ನಾವು ಬರ್ಸ್ಕೊಂಡು ಈಗಿಂತ ಬೆಚ್ಚ ನೀರು ಬರ್ತಿರಂದೆ ಕಿಬ್ಬಿ ಬಿನಿ ಕಿಬ್ಬಿ ತೋಡ್ತಾನೆ ನನ್ನ ಜತ್ತದೆ ಓಪನ್ ಆಪಣ ನಾವು ಅದನ್ನ ಕಿಬ್ಬಿ ಸೀರಿಯಸ್ಲಿ ಎಂಚ ಫೀಲ್ ಆಗೊಂದು ಬಂಡ ಫ್ಲೈಟ್ ಮಿಚ್ಚ ಬೋನು ಅಂತ ಒಂದು ನಂದಾತ ತೊಲೆ ಕೊಡೋಣ ನಾವು ಮೂಮೆಂಟ್ ಗೊತ್ತಾಗ್ಬಿಚ್ಚಿ ಮೇ ಬಿ ಅವು ಮೋಡ ಆತ ಹೆಚ್ಚಿದೋ ಜೋಡ ಅದಕ್ಕೋಸ್ಕರ ಮೂಮೆಂಟ್ ಗೊತ್ತಾಗ ನಿಜ ಮೋಡ ಇತ್ತು ನಮ್ಮ ಮೋಡದ ಮೂಮೆಂಟ್ ಗೊತ್ತಾಗಬೇಕು ಬಟ್ ಅಂಚೆ ಸೈಡ್ ಅಂಚೆ ಸೈಡ್ ಮಸ್ತ್ ದೊಮ್ಮುಂಡು ದಾಲ ವ್ಯೂ ಹೆಚ್ಚು ಅಂಚೆ ಸೈಡ್ ಅಲ್ಲ ತೋರಿ ನಮಗೆ ಕರೆಕ್ಟ್ ಅದ ವಿಂಗದ ಒಂಜಿ ವ್ಯೂ ಅದಕ್ಕೆ ನಾವು ಶೋಕ್ ತೋಜುಂಡು ಒಂಜಿದಾದ ಮಟ್ಟ ಗ್ಲಾಸ್ ಆತ ಕ್ಲೀನ್ ಇಚ್ಚಿ ಒಂಚೂರು ಶೇಡ್ ಉಂಟು ಅಂಚಾದ ಅದು ಪ್ರಾಪರ್ ಅದು ಬರ್ಪಿಚ್ಚಿ ಸೊ ಅಲ್ಪ ಒಂಚಿ ಚಂದ್ರೆಲ್ಲ ತೋಜೊಂದುಲ್ಲೇರು ಕರೆಕ್ಟ್ ನಮಗೆ ಕೊಂಚ ವ್ಯೂ ಪಾಯಿಂಟ್ ಅಲ್ಟಿಮೇಟ್ ವ್ಯೂ ನಾನು ಅದಕ್ಕೋಸ್ಕರ ನೀವು ವಿಂಡೋ ಸೀಟ್ ಬುಕ್ ಮಾಡ್ತೀನಿ ಪಂಡ ವೀಡಿಯೋ ಮಲ್ಪ ರೆಡ್ ಹಾಕೋಣದು ಬಟ್ ಫ್ಲೈಟ್ ಜನ ಎಲ್ಲ ಕಮ್ಮಿ ಇಲ್ಲ ಮಸ್ತ್ ಕಮ್ಮಿ ಇಲ್ಲ ಏತು ಒಂಜಿ 40% ಉಳ್ಳೇರು ಅತ್ತೆ ಗಗನ ಸಾಕಿಯರು ಪೂರ ಫುಡ್ ಪೂರ ಕೊರೊಂದುಲ್ಲೇರು ನೆಟ್ಲೆಗ್ ವಾಟರ್ ಬಾತ್ ಕೊರಿಯರ್ ಕಡೆ ಮೆಚ್ಚ ನೀರು ಸೊ ಬಿಸ್ಕೆಟ್ ಬೊಕ್ಕ ಫುಡ್ಡು ನಮ್ಮದು ಅದನ್ನ ಫಸ್ಟ್ ಗೇಟ್ ಬುಕ್ಕಿಂಗ್ ಮನ್ಪುನಾಗನೇ ಆರ್ಡ್ರ್ ಮನ್ಪೋಡು ಸೊ ಇದನ್ನ ಫ್ಲೈಟ್ ಎಂಕುಲ್ದಾಲ ಫುಡ್ದಾಲ ಆರ್ಡ್ರ್ ಮಂದಜ ಒಕ್ಕಡೆ 1 hour ಜರ್ನಿಗೆ ಬರ್ಚಿಂದು ಮಸ್ತ್ ಎಕ್ಸ್ಪೆನ್ಸಿವ್ ಅಲ್ಲ ಬರ್ಚಿಂದು ಒಂದು ಸಹ ಇರ್ತದಿಲ್ಲ ದಾಲ ಮಟ್ಟ ದಾಲ ತೋಜೋದು ಜಸ್ಟ್ ಮೋಡ ಮಾತ್ರ ಅಲ್ಲ ಸ್ಟಿಲ್ ಫ್ಲೈಟ್ ಕುಂತಿಲ್ಲ ತೋಜೊಂದು ದಾಲ ಮೂಮೆಂಟೇ ಗೊತ್ತಾಗೋದು ಸೊ ಅಂತ Cabin crew, secure cabin for landing. ಬ್ಯೂಟಿಫುಲ್ ಆದುಂಡು ಮಸ್ತ್ ಖುಷಿ ಆಗುಂಡು ನಂಬರ್ ಒಂದಿಚ್ಚಿ ಫ್ಲೈಟ್ ಮುಂದೆ ಎಂಕಲ ಪಂತನ ಸೀಟೆಡ್ ಹೆಂಗೆ ಹೋಗಿ ಫಸ್ಟ್ ಕೊಲ್ಲಿದ್ದ ಅವ ಗಗನ ಸಾಕಿ ನಕ್ಕು ಬರ್ತದ ಬಂಡೇರು ನಿಂಗೆ
ಎಂಕಲ್ ಪಿರಾದ ಸೀಟೆಡ್ ಕುಲ್ ಬರಂದ್ 14th ಕುಲ್ ಬರಂದ್ ಸೊ ಎಂಕಲ್ ಫಸ್ಟ್ ತೂಯ ವಿಂಡೋ ಸೈಡ್ ಓಡಿತ್ತು ಆಯ್ತಾ ಒಂಜಿ ಮಜಾನೇ ಬೇತದ ಅಂಚ ಓಕೆ ಅಂದಾಂಡ್ ಅವು ಬಂಡ ಆ್ಯಕ್ಚುಲಿ ಅವು ಎಕ್ಸಿಟ್ ಡೋರ್ ಐದು ಇನ್ಫಾರ್ಮೇಷನ್ ಎಲ್ಲ ಮಂಡಿರಕ್ರು ನೀಟದು ಎಂಕಲ್ ಹೈದ್ರಾಬಾದ್ ಬರ್ತದು ಒಂಜಿ 20 days ಆಂಡ್ ಆ 20 days ಎಂಕಲ್ ಮಸ್ತ್ ಜಾಲಿ ಬಂತ ಎಂಕ್ಲೆ ಒಂಜಿ ಗೊತ್ತಿದ್ದುಜಿ ಬುಕ್ಕ ಎಂಕ್ಲದು ಗುರು ಫೀಲ್ ಆತಿಜಿ ಒಂಥರ ಯಾವ ಹೊರಗೆ ಹೋಗಿ ಊರಿಗೆ ನಂಚೆಲ್ಲ ಫೀಲ್ ಆತಿಜಿ ಖುಷಿ ಆಂಡ್ ಎಂಕ್ಲೆಗ್ ಫುಡ್ ಅವಾರ್ಡ್ ಪ್ರತಿ ಒಂಜಿ ನೆಟ್ಲೆಗ್ ವೆದರ್ ಅವಾರ್ಡ್ ಕೆಲವರಿಗೆ ವೆದರ್ ಸೂಟ್ ಆಪುಜಿ ಅಂಚ ಪೂರ ಆಪುಂಡು ಫುಡ್ ಆಪುಜಿ ಎಂಕ್ಲೆ ಅಂಚ ದಾಲ್ ಆತಿಜಿ ಪೂರ ಎಂಕ್ಲೆಗ್ ಅಡ್ಜಸ್ಟ್ ಆಂಡ್ ಒಂಜಿ ಬ್ಯೂಟಿಫುಲ್ ಅದು ವ್ಯೂ ಉಂಡು ಸ್ವರ್ಗ ಪೋಯ್ಲೆಕ್ಕ ಉಂಡು ಮಸ್ತ್ ಶೋಕು ಮಲ್ಲ ಆ್ಯಟಿಟ್ಯೂಡ್ ತೋಜ ಬೇರಂದ ಪಂಡ ಮಸ್ತ್ ಶೋಕ್ ಪಾತಿರ್ವೇರು ಸ್ಮೈಲ್ ಕೊರ್ಪೇರು ಖುಷಿ ಆಗಕ್ಕೆ ಎಂತೂ ನಮಗೆ ವೆಲ್ಕಮ್ ಟು ಕುಡ್ಲಗ್ ರೀಚ್ ಆಗಿಲ್ಲ ಕೆಲವೇ ಕ್ಷಣಗಳಲ್ಲಿ ಫ್ಲೈಟ್ ಲ್ಯಾಂಡ್ ಆಗೋದು ಎಂಚೆತ್ತನ ಎಕ್ಸ್ಪೀರಿಯನ್ಸ್ ಬ್ಯೂಟಿಫುಲ್ ಲ್ಯಾಂಡ್ ಅನ್ನಗ ಚೋರ್ ಬಡಿ ಎಕ್ಸೈಟ್ಮೆಂಟ್ बैंगलोर के अंतर्राष्ट्रीय हवाई अड्डे पर आपका स्वागत है। समय बाहर आप ಈವ್ನಿಂಗ್ ಸನ್ಸೆಟ್ ವ್ಯೂ ಅಲ್ಟಿಮೇಟ್ हमारे ग्राम से आपसे संपर्क करें। ಕೆಬಿಯನ್ನು ನನಗೆ ಸರಿಯಾದ ಅಂತ ಗೊತ್ತಾವು लेने वाले अतिथियों से एक्सप्रेस के साथ यात्रा करने ನಾನು के लिए ಡೈರೆಕ್ಟ್ धन्यवाद। ಇಲ್ಲ शुभ रात्रि, जय हिंद। ठीक है ನಾನು ಇಲ್ಲಾಡಿಪ್ಪು ಎಂಕಲ್ ಹಾಗೆ ಇತ್ತ ದಿನ ಹೈದರಾಬಾದ್ ನನ್ನ ಬೇತೆಪುರ ಪ್ಲಾನ್ ಉಂಟು ಸೊ ಪೂರ ನೆಕ್ಸ್ಟ್ ಪ್ಲಾನ್ Bangalore ಬಂಗ International Airport. ಓಕೆ The outside temperature is 26 degrees Celsius. For your safety, please remain seated or use. फाइनली कुड्लग रीच आया तो ಗಾಡಿ ನನ್ನ ಲೆಫ್ಟ್ ಫ್ಲೈಟ್ ಸೊ ನಮ್ಮ ಬ್ಯಾಗ್ ಒಂಜುಂಡು ಹಿಂದೆ ನೋಡಿದ್ದಾವು ಸೊ ಬ್ಯಾಗ್ ಕೊಂಜಿದೆ ಇರೋಡು ಸ್ಟಿಕ್ಕರ್ ಬರ್ದಿದೆ ಸೊ ಈ ಸ್ಟಿಕ್ಕರ್ ಜೊತೆ ನೋಡಿದ್ದೆ ಹೆಂಗಿತ್ತು ಸ್ಟಿಲ್ ಹೈದರಾಬಾದ್ರಲ್ಲಿಂದ ಉಂಟು ಇನ್ನು ಕೆಬಿ ನನ್ನಲ್ಲ ಸರಿ ಆಗ್ತದೆ ಎಲ್ಲ ಕೆಬಿ ಅಂಚನೆ ಉಂಟು ಬ್ಯಾಗ್ ನಾಲ್ಲ ಸರಿ ಆಗ್ತದೆ ಸೊ ವೆಯ್ಟ್ ಅಂತಂದ್ರಲ್ಲ ನಮ್ಮ ಬ್ಯಾಗ್ ಬತ್ತಂದ್ರೆ ಸೊ ಒಂಜಿ ಗಾಡಿದೆ ತಂದ ಜಾಲಿಡು ಅದಕ್ಕೂ ತಗೊಂಡೆ ಬರತ್ತನ ಮಾರೆ ಸೊ ಇಂಚ ಬರ್ಕೊಂಡು ನೆಟ್ಟು ಬತ್ತನೆ ಏನಿದೆ ತಂದ ನಮ್ಮ ಓಕೆ ಕಡೆ ಕಾಂಡು ಕಂಪ್ಲೀಟ್ ಟ್ರಾಲಿ ಇಪ್ಪುಂಡು ಸೊ ನೆಟ್ಟು ಒಂಜಿ ಟ್ರಾಲಿ ತಂದು ನಮ್ಮ ಲಗೇಜ್ ಬತ್ತಂದು ಪೋಪನಿತ್ತೆ ಓಕೆ ಬರಂಡ ಪನಾರ ತುಂಬಿ ಒಂದು ಜನ ಬರ್ತದೆ ಸೀದಾ ಐಟೆ ಬರ್ತಾರೆ ಐಟೆ ಬರ್ದು ಹಾಂ ಹೊಡೆಗೆ ಹಾಂ ಹಾಂ ಇಡೆ ಬರ್ತದೆ ಅದು ಹಾಂ ಸ್ಟೋರಿ ಒಂದೊಂದು
ಹಾಗೆ ಇಂಟ್ಲೇನು ಎದ್ಕೊಂಡಾರ ಅಮ್ಮ ವೈದ್ಯರು ಅಲ್ಲ ಸರ್ಪ್ರೈಸ್ ಆಯ್ತು ನಿಮ್ಗೆ.